కుసలు టైముడు పనుకున్న పాతేరాల పత్త 12 పాతేరాల వంత మల్పన వేసాల మలుతుందో 15 వేసాల మలుతుంది ಸತ್ತು ದಿತ್ತಂದ ತಮ್ಮ ಗ್ರಾಮದ ದೈವ ದೇವರ ಪರ ಮಾಪಿ ಮಲ್ಪೋಡು ಕದ್ರಾದ ಇವರು ಬರ್ತಿರೋ ಒರಿ ದೈವ ಒರಿ ದೇವರು ಸಂಪುಲ್ಲ ಜಾಗರ್ದು ಗುಂಪುಲ್ಲ ದೇಶ ಗೋಜ ಜಾಮಲ್ಲ ಬರ್ತಗೋ ಭಯಾನವ ಬಾರಿದೆ ಮರಿಪು
ಈ ಸಿಕ್ಕಿದ ಪುಣ್ಣಮೆಗೆ 10 ಪೇ ಜೋಕುಲು 1 ಪೇ ಜೋಕುಲು 1 ಪೇ ಬುದ್ಧಿ ಆದು ಈ ಊರುಡು ಐವರು ಗುರುತೇರೇನಲ್ಲ ಒರಿ ದೈವ ಒರಿ ದೇವರೇನಲ್ಲ ಇಲ್ಲಾಡು ಪೂಜೆ ಮಲ್ಪಾದು ಇನಿತಾದ ಪೊರ್ತು ಯಜ್ಜ ಪೂಜೆದ ಗಲಿಗತ್ತೇ ಹಸ್ರನೇರ ಬಾರಿ ನಲ್ಲೇದಾಯ್ತು ಆಡು ಗೊಂದಲ ಬಂದು ಕುರ್ಚೇರ್ ನೋಟು ಬರ್ತನ ಚಿತ್ರ 10 ಪೇ ಜೋಕುಲಿಗೆ ನನ್ನ ಮಿತ್ತಿಗೆ ಒವೇ ಒಂಜಿ ರೀತಿದ ತೊಂದ್ರೆ ಬರಂದಿರೇಕ ಒರಿ ದೈವ ಒರಿ ದೇವರ ಅಂಚನೆ ಐವರು ಮಾಯಕಾರ್ರಿ ಕುರ್ಚೇರ್ಲ ಕಾತಂದುಲ್ಲೇರಿಗೆ ಅಂತ ಅನ್ಕೊಂಡ್ ಬಾ ನನ್ನ ಮೇಲ್ ಮಿತ್ತಿಗಿಲ್ಲ ಅಂಚನೆ ಈ ಊರದ 10 ಪೇ ಜೋಕುಲು 1 ಪೇ ಬುದ್ಧಿ ಆದು ನನ್ನಲ್ಲ ಎಂಕ್ಲೇನೆ ನೇಳ್ದೆಚ್ಚಿನ ರೀತಿದ ಕೊರ್ಲುದ ಒಂಜಿ ಪೂಜೆ ಯಜ್ಜ ಪೂಜೆನೆ ಐಕೋನೋಡು ಬಂದ್ಕೊಂಡು ಅಂಚಿತನೆ ಎಂಕಲ್ನ ಬಾರಿ ನಲ್ಲೇದಾಯ್ತು ಅಂಚನೆ ನಮ್ಮ ಪಕ್ಕದ ಗ್ರಾಮದ ಕುರ್ಸೇರ್ನ ಅಭಿಮಾನಿಗಳು ಬರ್ತದೇರಿ 4 ಜನ ನಮ್ಮ ಒಟ್ಟಿಗೂ ಬರ್ತದೆ ವೇಷ ಮಾಡ್ತದೇರಿ ಅಕ್ಲೇಗಿಲ್ಲ ಎಂಕ್ಲು ಏಪೋಗ್ಲ ಕಾತಂದುಲ್ಲ ಎಂದು ಪಂಪ ಮಾತಾ ಬಿನ್ನೇರಿಗ್ಲ ಅಂಚನೆ ಭತ್ತನಂಚಿದ್ನ ಭಕ್ತಾದಿಲೆಗೆ ಒರಿ ದೈವ ಒರಿ ದೇವೇರಿ 5 ಜನ ಕುರ್ಸೇರಿ ಎಡ್ಡೆಡು ಕಾತಂದುಲ್ಲೇರಿ ನನ್ನ ಮೇಲ್ಮುತ್ತಗಿಲ್ಲ ಇಂಚಿದಿನ ಒಂಜಿ ಯಜ್ಜ ಪೂಜೆನೆ ಕೈಗೊಂಡು ನನ್ಪ ಮಕ್ಕಳ ಮಾತೇರ್ನ ಸಾಕಾರ ಬೋಡು ಅಂಚನೆ ಹತ್ರ ಕದ್ರಾದ ಐವೇರು ಕುರ್ತಿರಲ್ಲ ಕದ್ರಾದ ದೈವಲ ದೇವೇರಲ್ಲ ಕದ್ರಾಗ ಪಯಣವನ್ ಬಾ ನನ್ನ ಏನಾದ್ರು ದನ್ನಿಜಿ ಈ ರಾಜ್ಯವನಾದ್ರು ದನಿ ಪೌಜಿ ದೇವರ ಬಾರಿ ನೋಡುತ್ತೀರಿ ದೇವರೇ ಬಲಭಾಗಡ ಅನ್ಬ ಸಾದಿ ಬೀದಿ ಬಿಡುದಂತಲಿ ದಿಂಡ ನೀರು ಬರ್ತಾರಪ್ಪನ ಬರ್ಲಿ ಬಂಡಿ ಪಾರಿನ ಬಾರ್ಸ ಅಂತಲಿ
ದೊರಿಲೆದಾವೋ ದಾಗ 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 ಎಡ್ಡೆ ಗೊಬ್ಬು ನನ್ನೆ ತಲಿ ಪುರಿ ತಲಿ ಅಂಕೋದಡೆ ಪೋಗುಜಾರ ಕೂಕೋದಡೆ ಸೇರುಜಾರ ಕೂಸುದಿಗೆ ಗೊಬ್ಬು ಸುಲೆ ದುಮ್ತಾ ಬೀಜದ ಪಾಡಿ ರೈಲು ಬಂಡಿ ಕುಕ್ಕುದ ಪಾಡಿ ಪೊಡಿ ಪೊಡಿ ಕುಕ್ಕುದ ಪಾಡಿ ರೈಲು ಬಂಡಿ ಬೀಜದ ಪಾಡಿ ಪೊಡಿ ಪೊಡಿ ದುಮ್ತಾ ಎಡ್ಡೆ ಗೊಬ್ಬು ಸಣ್ಣ ಕಲಿ ಪುಲಿ ಕಲಿ ಅಂಗೋದಡೆ ರಾಮಣ್ಣ ದುಮ್ತಾ ಎದೆ ಬಂದೆ कटिल मेला वरंगे
ಕೂಡ ನೋಂಪು ಬಿಡೋಂಗು ನೋಂಪು ಬಿಡ್ಕೋಗು ನೇರಾಯ್ತು గ్రామంలో పవిత్రమైన దైవాలు ಉಲ್ಲಾಕ್ಲು ಮಕ್ಕಳೇ ಕೈ ಮುಗಿಯೊಂದು ನಮ್ಮ ಹಿರಿಯಕ್ಕಳ ಹಿಡ್ದಿಂಚ ಬತ್ತ ಒಂಜೆ ಪುರ್ಸ ಕಟ್ಟೋ ನಾವು ಹಿರಿಯಕ್ಕಳ ಪಂಡೆ ಪ್ರಕಾರ ಕೇನ್ನ ಪ್ರಕಾರ ಕದರಾಡ್ದು ಬತ್ತದು ಉಪಾರಡು ಮತ್ತೆ ಮೇಯ್ತು ಅಲ್ಪಾಡ್ದು ತೋನಾಗ ನಮ್ಮ ಗ್ರಾಮ ತೋಜಿಂದು ಗ್ರಾಮಕ್ಕೆ ಬರ್ತೇರು ಪತ್ತಪ್ಪ ಜೋಕ್ಲೇರು ಒಂಜಿ ಮಲ್ತೇರು ಕೂಟದ ಕಲ ಮಲ್ತೇರು ಸುಗ್ಗಿದ ಪುಣ್ಣಾಮ್ಯಾಗ ಕುಸಲ್ ಗೊಬ್ಬೋಡು ಪತ್ತಿಲ್ಲ ತಿರುಗೋಡು ರಾಶಿ ಪೂಜೆ ಮಲ್ಪೋಡು ಒಂದು ಮರಿತೇರು ಆ ಪ್ರಕಾರ ನಮ್ಮ ಪತ್ತಿಲ್ಲ ತಿರುಗ್ಯೋ ಕುಸಲ್ ಮಲ್ತೋ ಇನ್ನಿ ರಾಶಿ ಪೂಜೆ ಮಲ್ತೊಂದುಲ್ಲು ಈ ಕುಸಲ್ ಗೊಬ್ಬನ ಟೈಮೋಡು ಪನ್ಪೊನ ಪಾತೆರಲ್ಲ ಬಂತ ಪನ್ನೊಂದು ಪಾತೆರಲ್ಲ ಬಂತ ಮಲ್ಪನ ವಯಸ್ಸಲ್ಲ ಮಲ್ತದ ಮಲ್ಪಂದು ವಯಸ್ಸಲ್ಲ ಮಲ್ತದ ಪೋಪನ ಐತೆಲ್ಲ పోతావు ಪಾವನ ಐತೆಲ್ಲ పోతావు ನಂಗೆ ತೆರೀಲೆಕ್ಕೋಡು ನಮ್ಮ ಒಲೆ ಪೋಪನು ಅಲ್ಪ ದೈವ ದೇವರಿತ್ತಂಡ ನಮ್ಮದು ಮುದೇಳನ್ನು పోతావు ಸತ್ತದಿತ್ತಂಡ ನಮ್ಮ ಗ್ರಾಮದ ದೈವ ದೇವರು ಪೋದ ಮಾಪಿ ಮಲ್ಪೋಡು ನಮ್ಮ ಮಲ್ತನೆಟ್ಟು ಒವ್ವೇ ಒಂಜಿ ರೀತಿಡು
వేసోడవాడు అతను పట్టుపడం పాతేరాడు ఇన్ని మల్తించి పూజాడు అనేక తరత తప్పిస్తుండ ఆ కథరాದ ದೇವೇರು ಪೆಸಂಜಾದ ದೈವ ಐವರು ಪುರುಷರು ಬುಡ್ದು ಈ ಗ್ರಾಮಗು ಇನ್ನಿರ್ದು ಮಿತ್ತು ಸುಭಿಕ್ಷೆ ಮಲ್ತದು ಒವ್ವೇ ಒಂಜಿ ತೊಂದರೆ ಬರ್ಪಣವು ಇತ್ತಂಡ್ಲ ಇದನ್ನ ತಟ್ಟ ಪಾರಾದು ಅಮೃತನ ಈಗ ಜಾಗೆಗೆ ಪಾಡ್ದು ಕೊರ್ದು ಈ ಜಾಗೆಡು ಇಂದೊಟ್ಟದ ಪುರುಷರು ಸದಾ ನಡತೊಂದುಂಡುಗೆ ಅಂದ್ ಪನ್ಪಾವನ ಅಂಚಿದ್ನ ಪುಣ್ಯವಾರ ಆ ದೇವರೇ ಕೊಡ್ತಾನೆ ಅವತ್ತಂದೆ ಪುರ್ಸಗಟ್ರ ಭತ್ತನ ಹಾಕ್ಲು ಒಟ್ಟಿಗೆ ಬತ್ತದೇರು ತಿರುಗದೇರು ಬಂಗಾಳತ್ತದೇರು ನಾನು ದಾನೆಲ್ಲ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅವಿಂದ ಆದಿಪ್ಪು ಒರಿ ದಾನೆಲ್ಲ ಹೆಚ್ಚು ಕಮ್ಮಿ ಆದಿತ್ತಲ್ಲ ಇನ್ನು ಮನಸ್ಸು ದೇಡೋನ್ನ ಅಂದೆ ನಮ್ಮ ಈ ತಾಯಿನ ಜನಲ ಒಂಜಪ್ಪನ ಜೋಕುಲು ಒಂದು ಎಣ್ಣಿದು ಪುರುಷರ್ನ ಒಂಜಿ ಇಂದೊಟ್ಟೋಡು ಬಾರಿ ಸೋಕೊಡು ನಾಡಪೊಡಗ ಪನ್ಪಣವು ನಮ್ಮ ಕರ್ತವ್ಯ ಎಲ್ಲ ಉಂಟು ಒವ್ವೇ ಒಂಜಿ ತಪ್ಪು ತಾಂಗ ಬತ್ತದಿತ್ತಂಡ್ಲ ಆ ದೇವೇರಾಯಿನ ಸರಿ ಮಲ್ತಕೊಂಡು ಹೋಯರು ಈ ಗ್ರಾಮನ ಉದ್ಧಾರ ಮಲ್ತದ ಕಾಪುವರು ಪನ್ಪಣ ಅಂಚಿತ್ನ ನಂಬಿಕೆ ಈ ಪುರುಷರನ್ನು ಪನ್ಪಣವು ಎಂಕಾಲ ಎಲ್ಲ ಜೋಕುಲು ಇಪ್ಪನಾಗ ಪನ್ಪಣನಕ್ಕೆ ಅಂತಿತ್ತ ಐಡ್ದುಕ್ಕ ಕ್ರಮೇಣ ಇಂದ ಬೆಟ್ಟೋಡು ಪುರುಷ ಕಟ್ಟ ಸ್ವರ ಮಾಡ್ತಾಯಿರು ಎನ್ನ ಪುದಾರು ಸಂಜೀವ ಗೌಡೆ ಕುಕ್ಕಿಮಾರು ಐಡ್ದು ಬುಕ್ಕ ಪೇರ ಪುರುಷರು ಉಂತಂಡು ಐಡ್ದು ಬುಕ್ಕ ಎಂಕಾಲನ ಚಿಕ್ಕಪ್ಪೆ ಎಂದವ್ರಿ ಚಿಕ್ಕಪ್ಪೆ ಇತ್ತೇರು 6 ಕಟ್ಟ ಒಂದಿತ್ತೇರು ಐಡ್ದು ಬುಕ್ಕ ಪೇರ ಎಂಕಾಲನ ಸಮ್ಮಲೆ ಕಟ್ಟಾಯರು 6ನ ಜವಾಬ್ದಾರಿ ಹಿಡಿದು ನಾಡತ್ತಂಡು ಬುಕ್ಕೊಂಜಿ 2 ವರ್ಷ ಎಂಕಾಲನ ಬಾವೇರ್ನ ಒಂಜಿ ನೇತೃತ್ವಡು ನಾಡತ್ತಂಡು ಐಡ್ದು ಬುಕ್ಕ ಕ್ರಮೇಣ ಒಂತೆ ಸಮಯ ಉಂತಂಡು ಎನ್ನ ನೇತೃತ್ವಡು ಒಂಜಿ 18 ವರ್ಷದ ಅಂದಾಜಿ ನಾಡತ್ತಂಡು ಐಡ್ದು ಬುಕ್ಕ ಏನ ಇನ್ನೊಂಜಿ ಕಮಿಟಿ ಮಲ್ತದ್ದು ಕಮಿಟಿದ ಮುಖಾಂತರ ಬಡಿಯೆ ಕಮಿಟಿದ ಮುಖಾಂತರ ಬಿಡ್ನಾನೆ ಒಂಜಿ 2-3 ವರ್ಷ ನಾಡತ್ತಂಡು ಪೇರ ಉಂತಂಡವು ಅಂಚ ಉಂತದೇ ಇತ್ತಂಡು ಇತ್ತೆ ಜವಣ್ಯರೇನು ಮಂತ ಒಟ್ಟಿಗೆ ಮಲ್ತದ್ದು ರಾಜೇಂದ್ರೆ ನಮಗೆ ಆಯ್ಸೂರು ಮಲ್ತೆ ಜವಣ್ಯರು ಮಂತ ಸಪೋರ್ಟ್ ಮಲ್ತಾರೆ ಅಂಚ ಕರಿ ವರ್ಷದಿಂಚಾಗ ಪಿರಮೂಲು ಇಂದೊಟ್ಟು ಪುರ್ಸ ಕಟ್ಟೊಂದುಲ್ಲ ಅಂಡ ವಾಡಿಕೆ ಪ್ರಕಾರ ಅಂಚನಂದು ಅಂಡ ಆ ಕದ್ರಾದ ದೇವರನ್ನ ಒಂಜಿ ಪುತಾರ್ ಪಂಡದು ಒಂಜಿ 4 ತಿರ್ಗೋಣ ರಾಶಿ ಪೂಜೆ ಮಲ್ಪೋಣ ಇಂದು ಊರಿಗೆ ಎಡ್ಡೆ ಅಂದು ಪನ್ಪಣ ಅಭಿಪ್ರಾಯ ಅಂಕಲ ಹಿರಿಯರ ತೆರೆ ನಾವು ಅಂಚ ಆ ಪ್ರಕಾರ ಎಂಕಲ ಈ ಪುರುಷ ಪೂಜೆ ಪುರುಷ ಕಟ್ಟೋನೇನು ಮಲ್ತೊಂದುಲ್ಲ ಸಾಮಾನ್ಯ ಹಿರಿಯಕ್ಕಲು ಪನ್ಪೆದ್ನಾಲೆ ಕೊಡು ಅನಾದಿ ಕಾಲ ಹೊಡೆದಿತ್ತನಿಗೆ ಇಂದ ಬೆಟ್ಟುಡು ಅಪಕ ಉಂತುದು ನಾಡತ್ತೊಂದು ಉಂತೊಡ್ದು ನಾಡತ್ತೊಂದು ಅತ್ತಟ್ಟು ಇಂಚ ಇನ್ನು ಈತ ಜನ ಸೇರಿದು ಒಂಜಿ ಪೂಜೆ ಮಲ್ತೊಂದುಲ್ಲ ಪಂಡದು ನಾವೂರು ಗ್ರಾಮ ಇಂಥ ಪುರುಷ ಪೂಜೆದ ಕಾರ್ಯಕ್ರಮಕ್ಕೆ ಎಂಕ್ಲ ತೂವರಂದು ಬರ್ತದ ಅಂಚನೆ ಎಂಕ್ಲ ಈ ಪುರುಷ ಕಟ್ಟಿನ ಕಾರ್ಯಕ್ರಮ ಎಂಕ್ಲ ಊರೆಲ್ಲ ನಡ್ತೊಂದುಂಡು ಸುಮಾರು 20 ವರ್ಷಕ್ಕೆ ದುಂಬೋರ 28 ವರ್ಷ నుంచి ಏನು ನಡಪಡೋದಿಲ್ಲ ಎಂಕ್ಲ ಊರದ ಪುರುಷರ ಕಾರ್ಯಕ್ರಮ ಐಕ ತುಂಬ 20 ವರ್ಷ ಉಂತುದಿತ್ತಂಡು ಐಕ ತುಂಬ ಎತ್ತೋ ಅನಾದಿ ಕಾಲ నుంచి ಎಂಕ್ಲ ಊರು ನಡ್ತೊಂದಿತ್ತಂಡು ಕಾರಣಾಂತರ ಒಂದು 20 ವರ್ಷ ಉಂತುದಿತ್ತಂಡು 28 ವರ್ಷ నుంచి ಎಂಕ್ಲ ಊರು ಎಡ್ಡೆ ರೀತಿಡು ಪುರುಷರ ಕಟ್ಟಿನ ಕಾರ್ಯಕ್ರಮ ನಡತೊಂದುಂಡು ಅಂಚನೆ ದುಮ್ಮದಕ್ಲೆ ಪಾಡ್ದು ಕೊಡ್ತನ ಒಂಜಿ ರೂಪರೇಷ ಎಂಚ ಉಂಡ ಆ ರೀತಿ ಆತಂಡಲ್ಲ ಎಂಕ್ಲೆ ತೆರಿನ ಮಟ್ಟಡೆ ಎಂಕ್ಲ ಊರದ ಪುರುಷರ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ನಡಪಡೋದಿಲ್ಲ. Dr. M. V. Shetty Institutions, Mangaluru. Empowering dreams and achieving greatness since 1985. Dr. M. V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education,
and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka 575013. Contact 0824 248 1048 0824 248 1096. Website www.mvshettycolleges.edu.in. ಚೇತನಾಸ್ ಬ್ಯೂಟಿ ಲಾಂಜ್, ನಿಮ್ಮೊಳಗಿನ ಸೌಂದರ್ಯದ ಅನಾವರಣದ ತಾಣ. ಆಸ್ಥೆಟಿಕ್ ಸ್ಪಾ, ಮೇಕಪ್, ಹೇರ್ ಸ್ಟೈಲಿಂಗ್, ಸಲೂನ್ ಹೀಗೆ ಎಲ್ಲ ಸೌಂದರ್ಯವರ್ಧಕ ಸೇವೆಗಳು ಒಂದೇ ಸೂರಿನಡಿ. ಚೇತನಾಸ್ ಎಜುಕೇಶನಲ್ ಫೌಂಡೇಶನ್ ಮೂಲಕ ವೈವಿಧ್ಯಮಯ ಬ್ಯೂಟಿ ಕೋರ್ಸ್ಗಳು. ಮೇಕಪ್ ಆರ್ಟಿಸ್ಟ್ ಆಗಬೇಕೆಂಬ ಕನಸಿರುವವರಿಗೆ ಅತ್ಯುತ್ತಮ ಅವಕಾಶ. 2 ದಿನಗಳಿಂದ ಆರಂಭಿಸಿ 6 ತಿಂಗಳವರೆಗಿನ ವೈವಿಧ್ಯಮಯ ಬ್ಯೂಟಿ ಮೇಕಪ್ ಕೋರ್ಸ್ಗಳು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸೌಂದರ್ಯವರ್ಧಕ ತರಬೇತಿ ಪಡೆದಿರುವ ಚೇತನಾ ಎಸ್ ಅವರಿಂದ ನುರಿತ ತರಬೇತಿ. ಈ ಅದ್ಭುತ ಅವಕಾಶವನ್ನ ಸದುಪಯೋಗಪಡಿಸಿಕೊಳ್ಳಿ. ಚೇತನಾಸ್ ಬ್ಯೂಟಿ ಲಾಂಜ್ 3ನೇ ಮಹಡಿ, ಕಂಕನಾಡಿ ಗೇಟ್ ಬಿಲ್ಡಿಂಗ್, ಕಂಕನಾಡಿ ಬೈಪಾಸ್ ರಸ್ತೆ, ಮಂಗಳೂರು 575002. ಮೊಬೈಲ್ ಸಂಖ್ಯೆ 9845292411, 9108583714, 8904173914. ಇಮೇಲ್ chetanabeautystudio@gmail.com. ವೆಬ್ www.cblaunch.com.